ನಮ್ಮ ಗಾಡಿ ವಾಶ್ ಮಾಡ್ತಂದಲ್ಲೇ ಪುಟ್ಟು ಎಂತ ಭಯದಲ್ಲ ಕ್ಲೀನಾವ. ಮರಿಯಲ್ಲದ ತಿಂಡಿ ಹಪ್ಪಲ ಸಾಂತಾನಿ ಸಾಂತಾನಿ ಉಂಡವಳು ಜಾಲ್ಡೆ. ಹಪ್ಪಳ ಮಾತ್ರ ಇರ್ನ ನೆಕ್ಕೆ ನೆಕ್ಕೆ ಅಂಡಿ ಅಮ್ಮ. ನೆಕ್ಕೆ ನೆಕ್ಕೆ ಅಂಡ ಮಲ್ಲೇಜಿ ಅವು ಬಂದಿಡ್ಲ ನೆಕ್ಕೆ ನೆಕ್ಕೆ ಅದೇ ಬೋಪುಂಡು ಇಡೀ ಬೋಪುಂಡು. ಮೀಯ ಬಿಲ್ಲೆ ಮೀಯ ಮೂಲು ಸಾಂತಾನಿ ಉಂಡು ಗಾಯ ಸಾಂತಾನಿ ತುಲೆ. ಕುಮಂದ್ರ. ಕುಮಾಂದ್ರ ಕುಕ್ಕುದಾನ. ಅಲ್ಲಿತ ಪಜೆ ಮುಡಿಯಪ್ಪನಕ್ಕೆ ಬೋಡೆ. ಈಗ ಎಣ್ಣೆ ಪೌಡ್ರ್ ಉಂಟು. ತಾರದಿನ್ನ ಇಡ ಪ್ಲಾಸ್ಟಿಕ್ ಬರ್ತುಂಡತ. ನುಂಗೋಡು ನುಂಗು ನುಂಗು ನುಂಗುದು ದೊಂಬುಡು ಬೊಕ್ಕ ಮರಿಯಲ್ಲ ಟೈಮ್ ಮುಡು ತಿಂಡ್ರೆ ಆಪು ಬಾರಿ ಕಟು ಕುಟ್ಟು ಕಟು ಕುಟ್ಟು ಹಾಕ್ಯಾರ ಆಪು. ಉಂಡು. ಒರಿಜಿನಲ್ ತಿಂದಿಲ್ಲ ಒಂದು ಪುರ. ಹಾಯ್, ಹಲೋ, ನಮಸ್ತೆ, ಗುಡ್ ಮಾರ್ನಿಂಗ್ ಮಾತಾಡಕ್ಲ. ಸೊ ಕೋಡೆ ಒಂಜಿ ಬಸ್ಸ ಬಸ್ಸದು ಇನಿ ಕರೆಂಟ್ ಇಜ್ಜಿ ಮಾರ. ಪಾಪ ಲೈನ್ ಮ್ಯಾನ್ ನಕುಲ್ಲ ಒಡೆಯನ್ ಪೋಪುನು ಪೂರ ಕಡೆ ಕರೆಂಟ್ ಕಂಬ ಪೂರ್ಣ ಅಕ್ಲೆಲ್ಲ ಮಸ್ತ್ ಪ್ರಾಬ್ಲಮ್. ನಮ್ಮ ಗಾಡಿ ವಾಶ್ ಮಾಡ್ತಂದಲ್ಲೇ ಪುಟ್ಟು. ಎಂತ ಭಯದಲ್ಲ ಕ್ಲೀನಾವ? ಭಯದಲ್ಲ ಕ್ಲೀನಾವ? ಒಂಥರ ಮೋಡ ಕವಿದ ವಾತಾವರಣ ಉಂಡು ಇನ್ನಿಲ್ಲ. ಸೊ ಇನ್ನಿಲ್ಲ ಬರ್ಸ ಬರು ಎನ್ನೆಲ್ಲ ಕೊಡು ಒಂಥರ ಮೋಡ ಕವಿದ ವಾತಾವರಣ ಉಂಡು. ಸೊ ನಮ್ಮ ಮೂಲು ಇಲ್ಲ ಕೈತಲ್ ಪೋದ್ ಬರ್ಕ ಗುಜ್ಜದ ಹಪ್ಪಳ ಮಲ್ತೊಂದುಲ್ಲೇರಿಗೆ ತೂಕ. ಗುಜ್ಜದ ಹಪ್ಪಳ ಎಂಚ ಮಲ್ತೊಂದುಲ್ಲೇರಿ ಅಮ್ಮನ ಒಲ್ಲೇರ ಅಲ್ಲಿ ಗುಜ್ಜದ ಹಪ್ಪಳ ಕಿರಂಗದ ಹಪ್ಪಳ ಪೂರ ಬಾರ್ ಲಾಯ್ಕ ಆಪುಂಡು. ಬಯ್ಯದ ಚಾ ಕಾವಡು, ಬಯ್ಯದ ಚಾ ಕಾವಡು. ಉಂದೇನಿ. ಅವು ಸುದ್ರಣ್ಣ. ಹಾಂ, ತೆಂಬರೆ ಮಲ್ಪರೆ ಆಪುಂಟ. ತಿಂಡಿ ತಿನ್ಪಣ. ಮರಿಯಲ್ಲದ ತಿಂಡಿ ಹಪ್ಪಲ ಸಾಂತಾನಿ ಸಾಂತಾನಿ ಉಂಡವಳು ಜಾಲ್ಡೆ. ಅಂತಾನೆ ಉಂಡ. ಹಪ್ಪಳ ಮಾತ್ರ ಇರ್ನ ನೆಕ್ಕೆ ನೆಕ್ಕೆ ಅಂಡಿ ಅಮ್ಮ. ನೆಕ್ಕೆ ನೆಕ್ಕೆ ಅಂಡ ಮಲ್ಲೇಜಿ ಅವು ಬಂದಿಡ್ಲ ನೆಕ್ಕೆ ನೆಕ್ಕೆ ಅದೇ ಬೋಪುಂಡು ಇಡೀ ಬೋಪುಂಡು. ಪೊರ್ಲಿಜ್ಜಿ ರೌಂಡ್ ಆವಡು. ರೌಂಡ್ ಆಪುಂಡು ಬೊಕ್ಕ ಬಾಯಿ ದಿನ ಮತ್ತೆ ರೌಂಡ್ ಮಲ್ತದ 100 ರೂಪಾಯಿ ದಿಂಜದ ಬುಡ್ಪುಂಡು ಬಾಯಿ. ಹಪ್ಪಳ ಮತ್ತೊಂದಿಲ್ಲ. ಪ್ಲಾಸ್ಟಿಕ್ ಅಂತ ಅದೇನ. ಪಿಳ್ಳಿ ಪಿಳ್ಳಿ ಯಾವ ಪಿಳ್ಳಿ. ಮಿಯಾವ್ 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 ಪಿಳ್ಳಿ ಮಿಯಾವ್. ಪತೋಡ ಪುಚ್ಚೇನ? ಆ ಪತೋಡ ಹಾಂ ಏ ತೆಲ್ಪುನು ಚಾಬರಿಯನ ಏ ತಿಂಡಿ ದೋಸೆ ನೀರು ದೋಸೆನಾ? ಎಣ್ಣ ಬೇಡ. ಹೋಯ್ತು ಹಪ್ಪಳ ಒಂದು ಗುಜ್ಜದ. ತುಳುವೆ ಗುಜ್ಜದ. ಬರ್ಕೆ ಗುಜ್ಜದ ಹಾಪುಜ. ಬರ್ಕೆ ಗುಜ್ಜದ ಹಾಪುಂಡು. ಬರ್ಕೆ ಗುಜ್ಜ ಇಜ್ಜಿಡ ಬೊಕೇನ ಹಾಪುಂಡು. ತುಳುವೆ ಗುಜ್ಜ ನಾಡು ಗುಜ್ಜನೆ ಇಜ್ಜಿಗೆ ಹಪ್ಪಳ ಬಾಟ. ಉಂಡು ಮಾಂಗರ್ಲ ಪತೋಪಣ್ಣ. ಎಣ್ಣೆ ಗುಜ್ಜೆ ಅಂದ್ರೆ ಏಕ್ಲೊಂದೆ. ಅವು ಲತ್ತು ಇತ್ತು. ಇಲ್ಲಿ ಬೋಡ ಹಪ್ಪಳ. ಬರ್ಕಾಟ ಗುಜ್ಜಲ್ಲಿ ಇಜ್ಜ. ಹಪ್ಪಳ ಬೇಡ. ಎಂತೆ ಹಪ್ಪಳದ. ಕಿರಂಗ್ದ ಹಪ್ಪಳ ಬರಲಾಯ್ಕ ಹಾಪುಂಡು. ರಂಗ್ ಲಾಯ್ಕ್ ಬರ್ಪುಂಡು ನೆತ್ತ ಮಂಜಲ್ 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 ಪಾಡ್ದು ಮಲ್ತೇರಂದೇನು ನೋಡಿ. ಕಲರ್ ಬರ್ದೇನೆ. ಕಲರ್ ಪಾಡ್ರ ಉಂಡು ಐತೆ. ಕಲರ್ ಪಾಡ್ರೆ ಎಂಚಿನಕ್ಕೆ ಕಲರ್ ಏನಕ್ಕೆ? ಪಾಡುವೇರಾ? ಅವು ಗುಜ್ಜೆ ಮಾ ಬೊಲ್ದಿಜ್ಜಿಡ ಪಾಡ್ಬೇಕು ಒಂದು ಇಂಚ ಕಲರ್ ಬತ್ತಿದ್ದು ಕಲರ್ ಪಾಡ್ರೆ ಬಲ್ಲಿ ಒರಿಜಿನಲ್ ಅವಡು ಉಲ ಕಲರ್ ಪಾಡ್ರೆ. ಮೂಲು ಸಾಂತಾನಿ ಉಂಡು ಗಾಯ ಸಾಂತಾನಿ ತುಲೆ. ಒಂದು ನಲ್ಲ ನುಂಗರ ಉಂಡಿ ಅದೇ ನುಂಗುಜ್ಜಿ ಕೋಡೆ ಬೈಪಾಯಿನ ಕುಕ್ಕುದೇನ ಮಲ್ದಾರ್ಗತ ಒಂದು ಸಾಂತಾನಿ ಗಾಯ್ಸ್. ದೊಂಬುಡು ನುಂಗಾರ್ದಿ ಇತ್ತಂಡು ಮರಿಯಲ್ಲ ಟೈಮ್ ಉಡು ಕಟ್ಟು ಕುಟ್ಟು ಕಟ್ಟು ಕುಟ್ಟು ಬಂದು ಅಗ್ಗಿ ತಿಂಡ್ರೆ ಮುಂದೇನ. ಕುಮಂದ್ರ. ಕುಮಾಂದ್ರ ಕುಕ್ಕುದಾನ ಮರಿಯಲ್ಲ ತಿಂಡಿ ಗಾಯ್ಸ್. ಮೂಲು ಸಾಂತಾನಿ ಉಂಡು, ಮೂಲು ಕುಕ್ಕುದ ಕುಮಾಂದ್ರ, ಮೂಲು ಹಪ್ಪಳ ಪಾಡೊಂದುಲ್ಲೇರ್. ಒಂದು ದೊಂಬು ನುಂಗಾರ್ದಿ ಓಡ. ಪಜೆಟ್ ಪರ್ಕಟ್ ಪಜೆಟ್ ಪೂಜೋಡು ಅವು ಲಾಯ್ಕ್. ಹ್ಞೂ. ಅವ ಆತು ಚೂರು ಪಜೆ ಜೊಂಬುಲು ಜಾನ. ಪಜೆ ಓಲುಂಡು ಅವಡೆ. ಅವೇ ಒಲಿತ ಪಜೆ ಅವಡ ಐತೆ. ಅಂದ್ ಒಲಿತ ಪಜೆ ಉಂಡು. ಒಳಿತ ಪದ್ಯ ತಿಕ್ಕುಜಾ? ಒಲಿತ ಪಜೆ. ಒಲಿತ ಪಜೆ ಬಂಚಿ. ಒಲಿತ ಪಜೆ ಮುಡೆಪನಕ್ಲು ಬೋಡೆ. ಉಲ್ಲೇರಿ ಕೆಲವು ಇಟ್ಟು. ಒಲಿತ ಪಜೆ ಅಂತಂದ್ರೆ ಯಾನ್ ಒಂಜಿ ಕಣಪ ಇಂಕ ಒಲ್ಲ ತಿಕ್ಕು. ಪ್ಲೇಟ್ ಉಲ್ಲ. ಮರ್ದು ಬಿಡೊಂದಿಲ್ಲೇರ ಡ್ರೋನ್ ಉಂಟು. ಅವೇನೈತೆ? ಡ್ರೋನ್ ಡ್ರೋನ್ ಇತ್ತ ರಾಮ್ ಪಾಪಣೈತಿ ಐಟ್ ಮರ್ದು ಬಿಡು. ಇತ್ತ ಮರ್ದೇನಕ್ಕೆ ಮರ ಎಂಕ್ಲೆಗೆ ಬಿಡ್ಬೇಡ. ನಮ್ಮ ಕತ್ತಿ ಎಲ್ಲ ಮರಕ್ಕು ರಬ್ಬರ್ದ ಮರಕ್ಕೆ ಬಿಡ್ತೀನಿ. ನಮ್ಮ ಮಾಮ ಕಾಣ ಬೇಗ ಬಲ ಮಂತಿಗೆ. ಹ್ಮ್. ಓಡೇನ ಸುಗಾತನ್ ಬಸ್. ಒಂದು ಹೋಯ್ತಾ ಅಪ್ಪಳ ಹೋಯ್ತಾ? ಗುಜ್ಜೆದನ. ಹಪ್ಪಳ ಹ್ಞೂ ಬಾರಿ ಮಲ್ಲ ಹಪ್ಪಳ ಉಂಡು ಒಂಜಿ. ಅಲ್ಲ ಆತಿ ಉರುಂಟಾಂಡ ಆತಿ. ಬಾರಿ ಉರುಂಟ ಹ್ಞೂ. ರಚಕನ ಅಪ್ಪಳ. ಹ್ಮ್. ಕಿತ್ತೆಲ್ಲ ಅನ್ನ ಪೊರ್ಲ ತಪ್ಪಲ. ಒಂಜೇ ಲೆಕ್ಕ ಅವು ಸುತ್ತ ಮಟ್ಟು ಮಟ್ಟು ಮಟ್ಟದ ಆತು ಪೊರ್ಲು ಮಲ್ತು ಪಾಣ್ಣವೇನು. ಈಗ ಎಣ್ಣೆ ಪೌಡ್ರ್ ಉಂಟಾ? ತರದೆಣ್ಣೆ ಅವರು ಇಡ ಪ್ಲಾಸ್ಟಿಕ್ ಬರ್ತುಂಡತ. ಹ್ಞೂ. ಇತ್ತ ಪೂರ ಪೊಸತ್ ನಾಡ್ದೇರು ಐಟಮ್ ಉಂಡು ಮನೆ ಬೇತೆ ಅವೇನು ಇಂಚ ಮಿಷಾನ್ದ ಲೆಕ್ಕ ಒತ್ತುದು ಬುಡ್ಪುನ ಒಂದು ಪೂರ ಓಲ್ಡ್ ಸ್ಟೈಲ್ ಎಂಕಲ. ಓಲ್ಡ್ ಸ್ಟೈಲ್. ಒಂದು ದುಂಬುದ. ಒಬ್ಬಿರಾಯನ ಕಾಲದ. ಇತ್ತದ ಸ್ಟೈಲ್ದು ಅಪ್ಪಲ ಪಣ್ಣತ್ತಿ ಓಲ್ಡ್ ಸ್ಟೈಲ್ ದಪ್ಪದ ದುಂಬುದ ಸ್ಟೈಲ್ ಪಾವು ಬಲ್ಲಡು ಅಂತ ಗೊತ್ತು ಒಂದೇ ಎಡ್ಡೆ. ಹ್ಞೂ ಇತ್ತೆ ಪೂರ ಬೈದ್ ಮತ್ತೆ ಈಗ ಆತ. ಸಾಮಾನ್ಯ ಈ ಗುಜ್ಜೆನು. ಹ್ಞೂ ಕಿನ್ನತ. ಕಿನ್ನದ ಪಚ್ಚುರಿ ಎಂಗುದು ಅನ್ನ ತಿಳಿ ಪಚ್ಚು ರಡ್ಡು ಗುಜ್ಜದ. ಹ್ಞೂ. ಇನ್ನೇ ಪಾಡ್ರೆ ಹಾಕೊಂಡು. ಎಲ್ಲ ಎಲ್ಲ. ಎಲ್ಲ ಆಯ್ತು. ಇನ್ನು ಕೊಯ್ದು ಪಚ್ಚರಿ ಜಾತದಿಂದ ಎಲ್ಲ ಕಾಂಡ ಬೇಯ್ತು. ಮತ್ತೆ ನೆಟ್ ಒವು ಹಪ್ಪಳ ಎಡ್ಡೆ, ಕಿರಂಗದ ಎಡ್ಡೆನ ನೆತ್ತ ಎಡ್ಡೆನ ಗುಜ್ಜದ? ಕಿರಂಗದಕ್ಕೆ ಕಿರಂಗದ ನೆಡ್ಡೆ, ಗುಜ್ಜದಕ್ಕೆ ಗುಜ್ಜದ ನೆಡ್ಡೆ. ತಿನ್ನರ ಪಜ್ಜಿ ತಿನ್ನರ ಕಿರಂಗದ ಇದ್ದೆ. ಹಾಂ, ಕಿರಂಗದಲ್ಲ ರುಚಿ, ಕಿರಂಗಕ್ಕೆ ಕಿರಂಗದ ರುಚಿ, ಗುಜ್ಜೆಗೆ ಗುಜ್ಜದನೇ ರುಚಿ, ರಡ್ಲ ಎಡ್ಡೆನೆ. ಬಜ್ಜಿ ಮಲ್ಪರ ಹೋಯ್ತಾ? ಬಜ್ಜಿ ಐತಲ್ಲ ಹಾಕೊಂಡು ನೆತ್ತಲ್ಲ ಹಾಕೊಂಡು ರಡ್ಡೆ ತಲ ಬಜ್ಜಿ ಹಾಕೊಂಡು. ದಿಕ್ಕೇಳಿ ಕಾಯವರೆ. ನೆಕ್ ಅರೆಪು ಕಡೆ ಪಾಡ್ದು ಬಜ್ಜಿ ಮಲ್ಪೋಡು ಪೊಲ್ತು ಪಾಡ್ದು ಕಿರಂಗದ ಅಪ್ಪಲ್ಲ ಗುದ್ದುದು ಪೊಡಿ ಮಲ್ತದ ಬಜ್ಜಿ ಮಲ್ಪೋಡು ಪೊಡಿ ಬಜ್ಜಿ ಅವಲ. ದಿಕ್ಕೇಳಿ ಕಾಯವರೆ ಹಾಪುಂಡ? ನಿಕ್ಕೆಲ್ಲ ಕಾಯರೆಲ್ಲ ಹಾಕೊಂಡು. ಉಳಿಸ್ಕಾಯಲ್ಲ. ಎಣ್ಣೆಡ್ ಕಾಯರ. ಎಣ್ಣೆ ಎಡ್ಲ ಹಾಕೊಂಡು. ಎಣ್ಣೆದ ರುಚಿ ಜಾಸ್ತಿ ಮಾಡ್ಕೊಂಡು ಎಣ್ಣೆ ಮಾಡೋಣ. ನಿಕ್ಕೋ ಎಡ್ಡೆ, ದಿಕ್ಕೇಳಿ ಕಾಯನ ಹಪ್ಪಳನ ಎಣ್ಣೆಡ್ ಕಾಯನ? ಹಪ್ಪಳದ ಇನ್ನೊಂದು. ಹಪ್ಪಳ ಗೊತ್ತು ಹಪ್ಪಳ ಮೂಲ ಹಪ್ಪಳ ಅವೇ ಹಪ್ಪಳ. ಎಣ್ಣೆ ಕಾಯನ ಒಂದು. ಎಣ್ಣೆ ಕಾಯನ ಇಷ್ಟನಾ? ಕಾಯನ ಮತ್ತ. ದಿಕ್ಕೆಂಡು ಕಾಯಣ ಬಂದೆ ಯಾ ನಮ್ಮ ನಾವು ಅಟಿಲು ದಿಕ್ಕೇಳ್ತಾನೆ ಬನ್ನ ನಮ್ಮ ದಿಕ್ಕೇಳ್ದೆ ಅಟಿಲ್ ಮಲ್ಕೊಂಡು ಬನ್ನ. ಕೆಲವು ಬೇಲೆ ಉಂಟು. ಪಂಪುನ ಇದು ಬೇಲೆ ಜಪ್ಪುಲನೆ ಬೇಲೆ ಗುಜ್ಜುನ. ಹ್ಞೂ. ನಮ್ಮ ಪಂಪ. ಗುಲ್ಬರ. ನಮ್ಮ ಪಂಪ 5 ರೂಪಾಯಿ ಒಂದು ಹಪ್ಪಳ. ಗುರ ಮಿಷನ್ ಮಲ್ಪುನೈತಿ. ಪೂರ. ಮಿಷನ್ ಕೈಟ್ ಪೂರ ಇಂಚೆ ಒತ್ತೊಂದು ಹೇಳ್ಕೊಳ್ತೀವಿ ವಾಪನ ಓಪನ ಇಲ್ಲಾಗ ಮಾತ್ರ ನುಂಗೋಡು ನುಂಗು ನುಂಗು ನುಂಗುದು ದೊಂಬುಡು ಬೊಕ್ಕ ಮರಿಯಲ್ಲ ಟೈಮ್ ಮುಡು ತಿಂಡ್ರೆ ಆಪು ಬಾರಿ ಕಟ್ಟು ಕುಟ್ಟು ಕಟ್ಟು ಕುಟ್ಟು ಹಾಕ್ಯಾರ ಆಪು ತಿಂತಾನೆ ಒಂದು ನುಂಗೋಡು ಸಮ. ಒಂದು ಪರಂದದ ಕಾಯಿದೆ ಕಾಯಿ ಗುಜ್ಜೆ ಅಲ್ಲೇ ಬರಂದ ಇನ್ನೇನು ಡ್ಯಾನ್ಸ್ ಅದೇ ಹಾಂ ಡ್ಯಾನ್ಸ್ ಮಲ್ಪನಿ ಹಾಂ ಮಲ್ಪನ ಬೈಯಡ್ ಕಾಯಿ ತಿಂಕತ ಕೈಕೋ ಕೈಕೋ ಚಿಸ್ಕಿ. ತಿನ್ನದ ಕೆಲವು ಜನಕ್ಕೆ ಭಾರಿ ಆಸೆ ಹಾಕೊಂಡು ಖುಷಿ ಹಾಕೊಂಡು. ದುಂಬುದ ತಿಂಡಿಯ. ಇಷ್ಟದ ತಿಂಡಿ ಮಂತ ತಿಂದು ತಿಂದು ಮೂಕ ಸೆಟ್ಟಿದ್ದು ಪೋತುಂಡು ದುಂಬುದ ತಿಂಡಿಲು ತಿಂದ್ರೆ ಆಸೆ ಹಾಕೊಂಡಿತ್ತೆ ಒರಿಜಿನಲ್ ತಿಂದಿಲ್ಲ ಒಂದು ಪೂರ ನೆಗದಲ್ಲ ಕೆಮಿಕಲ್ ಬುಡ್ದುಜಿ ಗುಜ್ಜದ ಮರಕ್ಲ ಬುಡ್ದುಜಿ. ಜತ್ತದ ಫ್ರಿಜ್ ದೀಕ ಎಲ್ಲ ಕಾಂಡ ಬೇಯ್ಪಡ್. ಕಾಣೆ ನಾವು ರಾಮಾಯಣ. ಎಲ್ಲ. ಉಂಡತ್ತ ಹಪ್ಪಳ ಆದಲಾಂಡತ್ತ. ಹಪ್ಪಳ ಅಂಡತ್ತ. ಬೊಕ್ಕ ಹಪ್ಪಳ ಪಾಡೋಡು ಪಾಡೋಡು. ಮನಸ್ಸುನ ಬೇಲೆ ಮಲ್ತಿನ ಆತೆ ಪೋಪುಂಡು. ಬೊಕ್ಕ ಅವು ರಾಗವಾಯ್ತಿಲ್ಲ, ರಾಗೋಡೆ ಪೋಪುಂಡು. ಪಾಡೋಡು ಪಾಡೋಡು ಅಂದ್ ರಾಗೋಡೆ ಪೋಪು. ಅವು ಮಲ್ತಿಲ್ಲ, ಮಲ್ತದೇ ಪೋಪುಂಡು ಅವು ಬೇಲೆ. ಅಂಡತ್ತ ಗುಜ್ಜದ ಹಪ್ಪಳ ಅಂಟ. ನಾನು ಬಟ್ಟ ಚಾ ಮಲ್ತ್ ಬರ್ಕ. ಗ್ಯಾಸ್ ಗುಜ್ಜದ ಹಪ್ಪಳ ಅಂಡ್ ನಮ್ಮ ಎಲ್ಲ ಮಲ್ಪಗತ್ತ. ಹಾಂ, ನಮ್ಮ ಇಲ್ಲಡೆ ಎಲ್ಲ ಗುಜ್ಜದ ಹಪ್ಪಳ ಮಲ್ಪೋಡು. ಇನ್ನು ಗುಜ್ಜ ಪೂರ ಜತ್ತದು ಎಲ್ಲ ಮಲ್ಪೋಡು. ಕಿರಂಗಿದ ಲಾಯ್ಕ್ ಹಾಪುಂಡು. ಕಿರಂಗಿ ಇಜ್ಜಿ, ಗುಜ್ಜ ಅಂಡ ಉಂಡು. ಗುಜ್ಜದ ಹಪ್ಪಳ ಲಾಯ್ಕ್ ಹಾಪು ಮರಿಯಾಲ ಟೈಮ್ ಉಂಡು. ಕಟ್ಟು ಕುಟ್ಟು ಕಟ್ಟು ಕುಟ್ಟು ಬಂದು ಅಗ್ಗೆರೆ ಬೊಲ್ಲ ಬರ್ಸ ಬರ್. ಹಾಂ, ಏರಿ ಈ ಅಡಿಟ್ ಬರ್ತೀನ. ಯಾನ್ ಎಂಚ ಬರ್ಪನಿತ್ತೆ? ಯಾನ್ ಅಡಿಟ್ ಬರೋಡ? 101 ಏಟ್ ದೆಪ್ಪಡ. ಹಾಂ, ಎಸ್, ಆತೆ ಫ್ರೆಂಡ್ಸ್, ಒಂಜಿ ವಿಡಿಯೋಡು ಏರ್ಪ ನಮ್ಮ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಚರ್, ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಮಲ್ಪ್ಲೆ. ಇಂಚಿತ್ನ ನಮ್ಮ ವಿಲೇಜ್ ಕಂಟೆಂಟ್ ಆದಿಪ್ಪಡು. ಸೊ ಹಳ್ಳಿ ಲೈಫ್ದ ಬೇತೆ ಬೇತೆ ಕಂಟೆಂಟ್ ಪೂರ ಬರೊಂದಿಪ್ಪುಂಡು. ಕುಕ್ಕಿಂಗ್ ಆದಿಪ್ಪಡು, ಬೇತೆ ಅಡ್ವೆಂಚರ್ ಪೂರ. ಸೊ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನೆಕ್ಸ್ಟ್ ಒಂದು ಎಡ್ಡೆ ವಿಡಿಯೋ ಸಿಕ್ಕ. ಸೊ ಅದಮಟ ಮಾತಾಡಕ್ಲ. ಟಾಟಾ, ಬಾಯ್ ಬಾಯ್.